ನಮಸ್ಕಾರ ಯಾನಿಕ್ಲ ಮೋಕಿದದು ನಡೆದುಕೊಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬರುವ ತುಳು ಟಾಕ್ಸ್. ಸೊ ಇನಿ ಸೋಮವಾರ ಬೈಯರ 6:30 ಗಂಟೆ ಆತಂಡು ಅಂಚೈತೆ ಮಾತು ಫ್ರೆಶ್ ಅಪ್ ಆದ ನಾನು ದೀಪದಿಯರ ಪೋಪು ನಿಂಚು ಡೈಲಿ ವ್ಲಾಗ್ ಮಲ್ಪುಕಪ್ಪ ಅಂದಾಂಡು ಇನ್ನಿ ಚೂರು ವಿಶೇಷ ಪೂಜೆ ಪನ್ಪನೊಲಿ ಅಂಚೆ ನಮ್ಮ ಲೇಟ್ ಆಪುಂದನ ಪೊರ್ತುಕಂತಂದು ಬರ್ತಂಡು ದೀಪದೀಕ शुक्लांबरधरं विष्णुं शशिवर्णं चतुर्भुजम्
ಏನಿದ ಪೂಜೆ ಅದ ಅಂಡ್ ನಿಕ್ಲೆನ್ನರಿ ನೆಟ್ಟ ತೂರಿಜ್ಜ ಅಂಡ್ ಒಂದು ಇಂಚಿನ ಪಂದದ ಎನ್ನ ವ್ಲಾಗಡ್ ನಾನು ಓದು ಅಂತ ದಾದ ಪಂಡೆ ಕಡೆ ತೂಚರ ಬರುಜಿ ಫೋಟೋ ಪಾಡುತ್ತಲೆ ವಿಷ್ಣು ಸಹಸ್ರನಾಮ ಇಂದು ನಾನು ಏಪಲ ಓದುಜಿ ಎಂಕ್ ಮನಸ್ಸಿಗೆ ದಾದ ಒಂಚೂರು ಬೇಜಾರು ಅನ್ಸದಲ್ಲ ಆನಾಗ ನಾವೇನು ಓದುದೆ ಪಂಡ ಅವೇನು ಓದಿ ಬುಕ್ಕ ದಾದಾಂಡಲ್ಲಿ ಒಂಚೂರು ಎಡ್ಡೆ ಹಾಕೊಂಡು ದಾದಂದು ಗೊತ್ತುಜಿ ಕಿನ್ನಿಕ್ ತಂಡಲ್ಲ ಒಂಚೂರು ಅಂಡ್ಲ ಎಡ್ಡೆ ಹಾಕೊಂಡು ನಿಕ್ಲಿಗೆ ದಾರ ಮನಸ್ಸಿಗೆ ಬೇಜಾರು ಅನ್ಸದ ಅರ ಇತ್ತನ್ನ ನಿಕ್ಲು ಓದಲೆ ಬೊಕ್ಕ ಎಂಚಿನ ಪಂಡ ಯಾನು ಎಂಕ್ಲ ಮ್ಯಾಮ್ ಕೊಡ್ತೀನಿ ಡಿಗ್ರಿ ಎಂಕ್ಲ ಸೆಂಡ್ ಆಫ್ ಇಪ್ಪನಾಗ ಮ್ಯಾಮ್ ಅರ್ನ ಕಡೆ ಹಿಡಿದು ಪ್ರತಿಯೊಂದು ವಿದ್ಯಾರ್ಥಿಗಳಿಗ್ಲ ಅವೇನು ಕೊಡ್ದಿತ್ತೇರು ಅನ್ಸ ಯಾನವೇನ ದೀದ ಗ್ರೂಪ್ನ ಬೊಡ್ಚಿ ಅವು ಬಂಗೊಂಡು ಓದರೆ ಅಂಡ್ ಯಾನ್ ಯೂಟ್ಯೂಬ್ ವಿಷ್ಣು ಸಹಸ್ರನಾಮ ಆನ್ ಬಂದಿದ್ದು ಐದೊಟ್ಟಿಗೆ ಯಾನೆಲ್ಲ ಓದನ ಅವಾಗ ನಮಗೆ ಒಂಚೂರು ಓದರ ಅರ್ಥ ಎಲ್ಲ ಗೊತ್ತಾಪುಂಡು ಅನ್ಸದು ಫಸ್ಟ್ ಟೈಮ್ ಯಾನವೇನು ಓದಿದ್ದೀನಿ ಏನ ಡಿಗ್ರಿ ಆಯ್ತು ಪೆಟ್ಟಿಗೆ ಬೇರೆ ತಿಕ್ಕೊಂದು ಜಾಂಡ್ ಅವೇನು ಖಾಲಿ ಅರ್ಧ ಓದಿದ್ದೀನಿ ನಾನು ಮೀದು ಬರ್ತದೆ ದೀಪದಿದ್ದು ಅರ್ಧ ಓದ್ತೀನಿ ಖಾಲಿ ಆಡ ಅಪ್ಪಗನಿ ಎಂಕ ಓದುದು 10 ನಿಮಿಷ ಅದು ಬುಕ್ ಉದಿಯ ಯಾನು ಅಪ್ಪಗನಿ ಕಾಲ್ ಬರ್ತಂದೆ ಇರೆಗ್ ಬೇಲೆ ಆತಂದು ಬಲೆ ಎಲ್ಲ ಬಂದಂದು ಎಂಕು ಶಾಕ್ ಆತಂಡು ಆ ಬುಕ್ಕಲ್ಲಿ ಅಂಚಿನ ಮಸ್ತ್ ಎಕ್ಸಾಂಪಲ್ಸ್ ಆತನ ಅಂಚ ಅದು ಇಂಕ ನಾನು ಯಾನಿಲ್ಲಡೆ ಉಳ್ಳೈತೆ ನಾನು ಏಪಲ ಬೈಯದ ಇಂಕ ಆಪುನಪ್ಪಗ ಬೈಯದ ಪೂಜೆ ಮಾಡ್ತೆ ನಾನು ಓದೋರು ಪನಿ ಎನ್ನದ ಯಾನು ಅಂಚ ನಿಕ್ಲೆಗ್ಲ ಆ ಬುಕ್ ನಮ್ಮ ತಿಕ್ಕು ನಮಕ್ ಈ ದೇವಸ್ಥಾನದ ಮದ ಬುಕ್ಸ್ ಇಪ್ಪ ವಿಷ್ಣು ಸಹಸ್ರ ನಮ್ಮ ಬುಕ್ ಬಂದಕ್ಕೆ ಎಂಡ ಕೊರ್ಪೇರ ಒಂದು 20 ರೂಪಾಯಿ ಬುಕ್ ಗಾತೆ ಮಸ್ತ್ ಎಡ್ಡೆ ಆಪುಂಡು ಒಂಜಿ ಮನಸ್ಸಿಗೆ ಖುಷಿ ತಿಕ್ಕೊಂಡು ಅರ್ಧ ಗಂಟೆ ಬೋರ್ಡ್ ಆಪುಂಡು ನಮ್ಮ ಲೈಫ್ ಏತೋ ಟೈಮ್ ನಮ್ಮ ವೇಸ್ಟ್ ಬಂದ್ಪ ಅವೇ ದೇವರಿಗೆ ಒಂಚೂರು ಅರ್ಧ ಗಂಟೆ ಕೊಡು ನೈಟ್ ದಾದಾಯರು ನಮಗೆ ಎಡ್ಡೆನೆ ಆವತ್ತೆ ಅನ್ಸ ಏನಿದ ಪೂಜೆ ಆಡ್ ನನ್ನ ವ್ಲಾಗ್ ಎಲ್ಲ ಕಂಟಿನ್ಯೂ ಮಾಡ್ದೆ ನಾನು ಚೂರು ಬೇಲೆ ಉಂಡು ಇನ್ನು ರಾತ್ರಿ ನಾವು ಮನಸ್ಸು ಅನ್ಕೊಂಡು ಚೆಪ್ಪುನ ಬೊಕ್ಕ ದಾಲ ಇಚ್ಛೆ ಅಂಚಿನ ಸೊ ಎಲ್ಲ ಕಾಂಡಿ ಕಂಟಿನ್ಯೂ ಮಾಡ್ಬೇಡ ಎಸ್ ಸೊ ಗೈಸ್ ಏನಿ ಕಂಟಿನ್ಯೂ ಮಂತೊಂದುಲ್ಲೆ ವ್ಲಾಗ್ ಯಾನು ಓಡಿ ಬಿದ್ದಾರ್ದೆ ಬಂದು ನಿಕ್ಲಿಗೆ ಎಲ್ಲದ ವ್ಲಾಗ್ಡು ಗೊತ್ತಾಪುಂಡು ಯಾನೆ ಒಂಜಿ ಕಿನ್ನಿ ವಿಷಯ ಪಾತಿರುತ್ತೆ ನಿಕ್ಲುಡ ಯಾನೊಂದು ಸೈಡ್ ಮುಟ್ಟು ಒಂಜಿ ಪ್ಯಾಕ್ಟೆಡ್ ಪಾಡ್ದೆ ತೂಲೆ ಪ್ರಗತಿ ಚಾರಿಟೇಬಲ್ ಟ್ರಸ್ಟ್ ಕೊಡಿಯಲ್ ಬೈಲ್ ಪನ್ಪುನ ಒಂಜಿ ಟ್ರಸ್ಟ್ ಮಕ್ಕಳು ಅನ್ನದಾನ ಸೇವೆನ ಮಂತೊಂದುಲ್ಲೇರು ನೆಕ್ಕೆ ನಮಗೆ ದಾದ ಮನ್ಪುಡು ಪಂಡ ನಮ್ಮ ಕೈಡ್ ದಾಪುನ ಅಂಚಿನ ಒಂಜಿ ಕಿಂಚಿತ್ ಸಹಾಯ ನಮಕ್ ಮನ್ಪೆರ ಸಾಧ್ಯ ಉಪ್ಪುನಗ ನಮ್ಮ ಮನ್ಪುಗ ಪಂದಕ್ಕೆ ಏನೊಂದುಲ್ಲ ದಯಪಂಡ ಮಕ್ಕಳು ಏತೋ ಆಶ್ರಮಲಿಗ್ ಬಾಲ ಆಶ್ರಮ ಇಂಚ ಮಸ್ತ್ ಕೋಡಿಗೆ ಮರಪೋದು ಅನ್ನದಾನ ಸಹಾಯನ ಮಂತೊಂದುಲ್ಲೇರು ದಾನೆಡು ಮಲ್ಲದಾನ ಹೋಗು ಪಂದಕೆಂಡ ಐಟ ಅನ್ನದಾನಲ ಒಂಜಿ ಪಂದು ಪನೊಲಿ ದಯಪಂಡ ಒರಿಯಾಗ ಒಂಜಿ ಪೊಡ್ತದ ಒನಸ್ಸನ್ನು ಕೊಡ್ದು ಆಯನ ಮೋನೆಡು ಅಕ್ಲ ಮೋನೆಡು ಒಂಜಿ ತೆಲಿಕೆನೆ ಕನಪ ಅಂಚಿನ ಒಂಜಿ ಸಾಧ್ಯತೆ ನಮ್ಮಟ ಉಂಡು ದಯಪಂಡ ಅಂಚಿನ ನೀಡಿ ಪುನಕ್ಲಿಗೆ ನಮ್ಮ ಒನಸದಾಲ ಕೊರಿಯ ಪಂದಾಂಡ ಆಯ್ತಾ ಪುಣ್ಯ ನಮಕ್ ತಿಕ್ಕೊಂಡುಗೆ ಅನ್ಸಾದಿಪ್ಪನಾಗ ಈ ಒಂಜಿ ಟ್ರಸ್ಟ್ ಎಡ್ಡೆ ಬೇಲೆನ್ ಮಂತೊಂದುಲ್ಲೇರು ನಮಕ್ ಮಾತ ಆಶ್ರಮದಕ್ಲಿಗೆ ಒನಸ್ ಕೊರ್ಪುನ ಆಯ್ತು ನಮ್ಮ ಕೈಟ್ ಇಜ್ಜಿನಲ್ಲ ನಮ್ಮ ಪಾಟ್ನಂಚಿನ ಒಂಜೊಂಜಿ ರೂಪಾಯಿಲ ಒಂಜಿ ವ್ಯಾಲ್ಯೂ ಉಪ್ಪುಂಡು ದಯಪಂಡ ಇದು ನಮ್ಮ ಕೈಟ್ ಒಂಜಿ 100 ರೂಪಾಯಿ 200 ರೂಪಾಯಿ 500 ರೂಪಾಯಿ ನಮ್ಮ ಕೈ ಡೇಟ್ ಅಪ್ನ ಆತು ಪಾಡಿನ ನಮ್ಮ ಅವನು 4 ಜನಕ್ಕೆ ಮನಸ್ಸಿಗೆ ಹಾಪುಂಡು ಅನ್ಸಾದಿಪ್ಪನಾಗ ಯಾನು ಒಂಜಕ್ಕೆ ಏನು ನಿಕ್ಕಿಲ್ಲ ಈ ಟ್ರಸ್ಟ್ ಒಂಜಿ ಎಡ್ಡೆ ಬೇರೆ ಮಂತೊಂದುಲ್ಲೇರು ನೆಕ್ ನಮ್ಮ ಮಾತೆಲ್ಲ ಒಂಜಿ ಸಹಾಯ ಮನ್ಪುಗ ನಮ್ಮ ಕೈಡ್ದ ಆಪುನ ಒಂಜಿ ಅಮೌಂಟನ್ನು ಪಾಡಿತ್ತೆ ಎಲ್ಲ ನಮ್ಮ ಮುಡಿಪುದ ಒಂಜಿ ಆಶ್ರಮದ ಮನಸ್ಸು ಕೊರೊಂದುಲ್ಲೇರಕ್ಕೆಲ್ಲ ಅನ್ಸಾದ ಆ ಒಂಜಿ ಪುಣ್ಯ ಕೆಲಸಡು ನಮ್ಮಲ್ಲ ಒಂಜಿ ಪಾತ್ರ ಪಡೆಯೋಣಗ ಪಂದು ಪನ್ನೊಂದು ಯಾನು ಸ್ಕ್ಯಾನರ್ ಪಾಡೊಂದುಲ್ಲ ತುಲೆ ಮುಲ್ಪ ಸೊ ನಿಕ್ಲ ಕೈಡ್ದ ಆಪುನ ಒಂಜಿ ದದನ್ಪುನ ನಿಕ್ಲ ಕೈಡ್ದ ಆಪುನ ಒಂಜಿ ಅಮೌಂಟ್ 10 ರೂಪಾಯಿ 10 ರೂಪಾಯಿ 20 ರೂಪಾಯಿ 20 ರೂಪಾಯಿ ನಿಕ್ಲ ಏತು ಸಾಧ್ಯ ಉಂಡು ಆತೇ ಪಾಡ್ಲೆ ಗೊತ್ತಾಂಡೆ ಈತೆ ಪಾಡುಡು ಆತೇ ಪಾಡುಡು ಪಂದ ಆಲೇಜ್ ನಿಕ್ಲ 1 ರೂಪಾಯಿ ಪಾಡಲ್ಲ ಅವು ಮಲ್ಲನೆ ಇರತ್ತೆ ಹಣ್ಣಿ ಸೇರಿದ್ರೇನೆ ಸಮುದ್ರ ಆಗುದು ಪಂದನ ಅಂಚನೆ ಒಂಜೊಂಜಿ ರೂಪಾಯಿ ಒರೊರಿ ಪಾಡಿ ಪಂದಾಡ ಒಂಜಿ 100 ಜನ ಪಾಡಿರ್ ಪಂದಾಡ ಅಲ್ಪ 100 ರೂಪಾಯಿ ಆಂಡ್ ಒಂಜಿ ಒರಿಯಾತನ ರಡ್ಜಂತ ಒನಸದ ಕಾಸಾಪುನ ಅಲ್ಪ ಅನ್ಸಾದ ನಿಕ್ಲ ಏತು ಸಾಧ್ಯ ಉಂಡು ಆತು ಪಾಡ್ಲೆ ಒರಿಯನ ಮೋನೆದ ಖುಷಿಗೆ ನಮ್ಮ ಕಾರಣ ಹಾಕಪ್ಪನ್ನೋದು ಈ ಟ್ರಸ್ಟ್ ಎಡ್ಡೆ ಬೇರೆ ಮಂತೊಂದುಲ್ಲ ಇರುತ್ತೆ ನಮ್ಮ ಮಕ್ಳಿಗೆ ಬೆರಿಸಾಯ ಆದು ಪುಗ ಪನ್ನೊಂದಿಲ್ಲ ಸೊ ನಿಖಲ್ ಮನ್ಪೋರ್ ಪಂದು ಎನ್ನದ ಯಾನು ಸೊ ಏತೆ ಇನಿ ಪಂಡ್ರೆ ಇತ್ತನ ಬುಕ್ಕ ಇನಿ ಯಾನು ಕುದ್ರೋಳಿಗೆ ಪೋದಿತ್ತೆ ನಿಕ್ಲಿಗೆ ಎಲ್ಲರ ವ್ಲಾಗ್ಡು ಗೊತ್ತಾಪುಂಡು ಅದ ಮತ್ತ ಕುದ್ರೋಳಿ ಮಂಗಲದೇವಿ ಮಾರಿಗುಡಿ ಮತ್ತ ಪೋತೆ ಕೆಲವು ಜಾಲಿಲ್ ಆತನು ಆ ವ್ಲಾಗ್ ನಿಕ್ಲಿಗೆ ಎಲ್ಲ ತುಯ್ಯರ ತಿಕ್ಕೊಂಡು ಅನ್ಸಾದ ಇನಿತ ವ್ಲಾಗ್ ಏತೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನಾನು ಅಬುಕೊಂದು ಅದ ಪಂಡ ಇನಿತ ಕಟಿಲ ಪೋಯರುಂಡು ಕಟಿಲ್ದ ವ್ಲಾಗ್ ನಿಕ್ಲಿಗೆ ಎಲ್ಲ ಜೊತೆ ಇರ ತಿಕ್ಕೊಂಡು ನಮ್ಮ ಕಟಿಲ್ಡ್ ಸೀರೆ ತಿಕ್ಕರು ಅಂಚನೆ ಕೈ ಮುಗಿದು ವರ್ಕ ಪಂದಾಂಡ್ ಅಂಚಾದ ನೈಟ್ ಪೋಪುನ್ ಕಟಿಲಿಗೆ ತೂಕ ಹೇರ್ ಮಾಡಿ ತಿಕ್ಕುವರ ಪನ್ ತೂಕ ಇನಿ ಮಸ್ತ್ ಜನ ತಿಕ್ಕೇರಿ ಕುದ್ರೊಳ್ಳಿಡ ಇಂಥ ವ್ಲಾಗ್ ಈತನ ಎಂಡ್ ಮಾಡ್ಬೋದು ಹೇಳದ ವ್ಲಾಗ್ ತಿಕ್ಕ ನಮ್ಮ ಟಾಟಾ.